ಮಾತೆರೆಗ್ಲಾ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಎನ್ನ ಮೆಗ್ದಿನ ಕೈತ ಸ್ಯಾಂಡ್ವಿಚ್ ನಿಕ್ಲೆ ತೋಜ್ಪಾವೊಂದುಲ್ಲೆ. ಐಕ್ ಆಲ್ ಫಸ್ಟ್ ಗ್ ಮಲ್ಲ ಮಲ್ಲ ರಡ್ಡ್ ನೀರುಳ್ಳಿನ್ ಸಣ್ಣ ಮೂರ್ದಿ ಒಂದಲ್. ಬೊಕ ಒಂಜಿ ಮೂಜಿ ಟೊಮೆಟೊ ಅವೆನ್ಲ ಮೂರ್ದಿ ಒಂದಲ್. ಅವೆಲ್ಲ ಒಂಜಿ ತೋಪು ಪಾಡುಂಡಲ್. ಬೊಕ ಒಂಜಿ ಮೂಜಿ ಕ್ಯಾಪ್ಸಿಕಮ್ ಅವೆಲ್ಲ ಸಣ್ಣ ಮೂರ್ದು ಒಂಜಿ ತೋಪುಗು ಪಾಡುಂಡಲ್ ತುಲೆ. ಯಾನ್ ಅಕ್ಲ್ನ ಇಲ್ಲಡೆ ಪೋಯಿದ್ದೆ ಪೂನಾಗ್ ಅಂಚ ಅಲ್ಲ ಸ್ಯಾಂಡ್ವಿಚ್ ಮಸ್ತ್ ಶೋಕ್ ಆಪುಂಡು. ಐಕ್ ಅವೆನ್ ಒರ ತೋಜ್ಪಾಕ ಪಂದಾಂಡ್. ನೆಕ್ಕ್ ತುಲೆ ಕಾರ್ನ್ ಜೋಳ ಪಾಡಿಯಲ್ ಒಂಜಿ ಕಪ್ ಬೊಕ್ಕ ಮುಂಚಿದ ಪೊಡಿ ನಿಕ್ಲ ಅನುಸಾರ ಖಾರ ಏತ್ ಬೋಡು ಆತ್. ಬೊಕ್ಕ ಒಂದು ತುಲೆ ಟೊಮೆಟೊ ಸಾಸ್ ಒಂಜಿ ಹದೋತ ಎಲ್ಯ ಚಮಚಡ್ 4 ಚಮಚದಾತ್ ಪಾಡಿಯಲ್. ನೆಟ್ಟ್ ಸುಮಾರು ಸ್ಯಾಂಡ್ವಿಚ್ ಆಪುಂಡು. ಎಂಕುಲು ಮಸ್ತ್ ಜನ ಉಲ್ಲ ಅಂಚ ಮಸ್ತ್ ಕ್ವಾಂಟಿಟಿಡ್ ಮಲ್ತೊಂದುಲ್ಲ. ತುಲೆ 4 ಚಮಚದಾತ್ ಟೊಮೆಟೊ ಕೆಚಪ್ ಬೊಕ್ಕ ಮಯೋನೀಸ್ ಉಂದುಲ ಆತೆ ಒಂಜಿ 4 ಚಮಚದಾತ್ ಪಾಡುವಲ ನೆಕ್ಕ್. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಅಂಚ ನಿಕ್ಲೆಗ ಶೇರ್ ಮಲ್ತೊಂದುಲ್ಲೆ. ಐಕ್ ತುಲೆ ಉಪ್ಪು ಪಾಡುಂಡಲ ನಿಕುಲು ನಿಕ್ಲ ಅನುಸಾರ ಉಪ್ಪು ಖಾರ ಪಾಡುನುಲೆ. ಬೊಕ್ಕ ಚೂರು ಚಾಟ್ ಮಸಾಲ ಪಾಡಿರ ಅವು ವೀಡಿಯೋ ಸ್ಕಿಪ್ ಆಂಡ್ ಚಾಟ್ ಮಸಾಲ ಚೂರು ಉಂದೆನ್ ಶೋಕು ನಮ ಇಂಚ ಬೆರದು ರೆಡಿ ಮಲ್ತದು ದೀವೊನೊಡು. ಮಸ್ತ್ ಸುಲಭ ದಿಢೀರಾದ ಆಪುಂಡು. ತುಲೆ ಉಂದು ಪೂರ ಫಿಲ್ಲಿಂಗ್ ನೆತ್ತ ಬೆರದು ರೆಡಿ ಆಂಡ್. ಉಂದೆನ್ ನಮ ಸೈಡ್ ದೀವೊನ್ಗ. ಇತ್ತೆ ಮುಲ್ಪ ಎಂಕುಲು ಗೋಧಿದ ಬ್ರೆಡ್ ತಿಕ್ಕೊಂಡು ವೀಟ್ ಬ್ರೆಡ್ ಅವೆನ್ ದೆತೊಂದ. ಈ ಬ್ರೆಡ್ ಮಸ್ತ್ ಎಡ್ಡೆ ಉಂಡು. ಅಂಚನೆ ಚೀಸ್ಲ ರೆಡಿ ಮಲ್ತ್ ದೀವೊಂದ ತುಲೆ. ಒಂದು ಮೈದಾತ್ ಗೋಧಿದ ಬ್ರೆಡ್ ಉಂದೆನಿತ್ತೆ ನಮ ಚೂರು ಒಂಜಿ ತವಕ್ ಬೆಣ್ಣೆ ಬಟರ್ ಪಾಡ್ದ್ ಶೋಕು ಇಂಚ ತುಲೆ ಗ್ರೀಸ್ ಮಲ್ಪೊಡು. ಇಂಚ ತಾಗೋಡು ಬಟರ್ನ್ ಪ್ಯಾನ್ಗ್. ಐಕ್ ನಮ್ಮ ಈ ಸ್ಲೈಸ್ನ್ ಬ್ರೆಡ್ ಸ್ಲೈಸ್ನ್ ಇಂಚ ಪಾಡ್ದ್ ಒಂಜಿ ಸೈಡ್ ಕಾಯ್ಪೊಡು. ರಡ್ಡ್ ಸೈಡ್ ಕಾಯ್ಪುರೆಜ್ಜಿ. ಒಂಜಿ ಸೈಡ್ನ್ ಶೋಕು ಕಂದು ಬಣ್ಣ ಬಣ್ಣೇಟ ಕಾಯ್ಪೊಡು. ಬೆಣ್ಣೆಡೆ ಕಾಯ್ಪೊಡು. ಮಸ್ತ್ ಶೋಕು ಆಪುಂಡು. ಟೇಸ್ಟ್ ಅಂತೂ ಬಾರಿ ಸೋಕು ಆಪುಂಡು. ನಿಗುಲರ ಇಂಚ ಖಂಡಿತ ಮಲ್ಪಲೆ ಜೋಕ್ಲೆಗ್ಲ ಮಲ್ತ್ ಕೊರ್ಲೆ ಮಸ್ತ್ ಖುಷಿ ಆಪುಂಡು. ಏಪಲ ಎನ್ನನೆ ಅಡುಗೆ ತೂಪರ್ ಇನಿ ಎನ್ನ ಮೆಗ್ದಿನ ಅಡುಗೆ ನಿಕ್ಲೆ ತೋಜ್ಪಾವೊಂದುಲ್ಲೆ. ತುಲೆ ಒಂಜಿ ಸೈಡ್ ಇಂಚ ಶೋಕು ಕಾಯಿಂಡು ಉಂದು ಇಂಚನೆ ಶೋಕು ಕಾಯ್ಪೊಡು. ತುಲೆ ಇತ್ತೆ ನಮ ನೆಕ್ಕ್ ಫಿಲ್ಲಿಂಗ್ ಎಂಚ ಮಲ್ಪುನಂದು ತೂಕ. ಕಾಯಿದಿನ ಸೈಡ್ಗ್ ನಮ ಈ ಫಿಲ್ಲಿಂಗ್ನ್ ಇಂಚ ಜಿಂಜವೊಡು. ತುಲೆ ಫಿಲ್ಲಿಂಗ್ನ್ ಇಂಚ ಜಿಂಜವೊಡು ಕಾಯಿದಿನ ಸೈಡ್ಗ್ ಇಂಚ. ಬೊಕ್ಕ ಐತ ಮೇಲ್ಗ್ ತುಲೆ ಇಂಚ ನಮ ಚೀಸ್ನ್ ಇಂಚ ಪಾಡೊಡು. ನಿಕ್ಲೆ ಚೀಸ್ ಜಾಸ್ತಿ ಪಾಡೊಡು ಜಾಸ್ತಿ ಪಾಡೊಲಿ, ಕಮ್ಮಿ ಅಂಡ ಕಮ್ಮಿ. ಐತ ಮಿತ್ತ್ ತುಲೆ ಕಾಯಿದಿನ ಸೈಡ್ನ್ ಇಂಚ ಪಲ್ಟಿ ಪಾಡ್ದ್ ಇಂಚ ಪ್ರೆಸ್ ಮಲ್ಪೊಡು ಒತ್ತುದು ದೀವೊಡು. ಅಂಚನೆ ನನೊಂಜಿ ಬ್ರೆಡ್ಗ್ಲ ಇಂಚನೆ ನಮ್ಮ ಫಿಲ್ಲಿಂಗ್ ಪಾಡ್ಗ ತುಲೆ ಇಂಚ ಪಾಡ್ದ್ ಐತ ಮೇಲ್ ಕೂಡ ಚೀಸ್ ಚೂರು ಪಾಡ್ದ್ ಬೊಕ್ಕ ಕಾಯಿದಿನ ಸೈಡ್ನ್ ನಮ ಪಲ್ಟಿ ಮಲ್ತುದು ಅವೆನ್ ಕಾಯ್ಪೊಡು. ಬೊಕ್ಕ ತವಕ್ ಬೆಚ್ಚ ತವಕ್ ಪಾಡ್ತುಲೆ. ಈ ಕಾಯ್ದಿನ ಸೈಡ್ ಇಂಚ ಅಲ್ಲಿ ಕೂಡ ಪನೊಂದುಲ್ಲಲ್ ಇಂಚ ಕಾಯ್ದಿನ ಸೈಡ್ನ್ ಇಂಚ ಪಾಡೊಡು ಬಂದು ಇಂಚ ಪಾಡ್ದ್ ಚೂರು ಪ್ರೆಸ್ ಮಲ್ಪೊಡು ಜಾಸ್ತಿ ಬೊಡ್ಚಿ. ಅವೆನ್ ಬೊಕ್ಕ ನಮ್ಮ ತವಕ್ ಚೂರು ನೆಯ್ಯಿ ಇಂಚ ಪೂಜಿದ್ ನಮ ಇಂಚ ದೀಕ ತವಟ್. ಗ್ಯಾಸನ್ ಮಾತ್ರ ಲೋ ಫ್ಲೇಮ್ ಲೇಲೆ ಹೈ ಫ್ಲೇಮ್ ಬೊಡ್ಚಿ. ಬೊಕ್ಕ ಮೇಲ್ಗ್ ಚೂರು ನಮ ಬೊಲ್ನೇನ್ ಅವೇ ಬಟರ್ ಅವೆನ್ ಚೂರು ನಮ ಮೇಲ್ಗ್ ಇಂಚ ಪಾಡ್ಗ ಪೂಜಿಗ. ರಡ್ಡ್ ಯಾನ್ ರಡ್ಡ್ ಸ್ಯಾಂಡ್ವಿಚ್ ದೀತೆನೆಟ್ ಐಕ್ ಅಂಚನೆ ರಡ್ಡ್ ಐಕ್ಲ ಚೂರು ಬೊಲ್ನೆ ರಡ್ಡ್ ಸೈಡ್ಲ ಇಂಚ ಪೂಜೊಡು. ನಿಕುಲು ಖಂಡಿತ ಅವರ ಇಂಚ ಟ್ರೈ ಮಲ್ಪಲೆ. ಇಷ್ಟ ಅಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪಲೆ. ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ತುಲೆ ಇತ್ತೆ ಒಂದು ಒಂತೆ ಪೊರ್ತಾಂಡ್ ಕಾಯ್ದು ಇತ್ತೆ ನಮ್ಮ ಇಂಚ ಪಲ್ಟಿ ಮಲ್ಪುಗ. ತುಲೆ ರಡ್ಡ್ ಸೈಡ್ಲ ಶೋಕು ಕಂದು ಬನ್ನೆಟ ನಮ್ಮ ಇಂಚ ಕಾಯ್ಪೊಡು. ತುಲೆ ಇಂಚ ಆತಂಡ್ ತುಲೆ ಸ್ಯಾಂಡ್ವಿಚ್ ತೂನನೆ ಗೊತ್ತಾಪುಂಡು ಬಾರಿ ಶೋಕಾದ್ ಬೈದುಂಡು. ಟೇಸ್ಟ್ ಅಂತೂ ಅವು ನಿಕುಲು ತಿಂಡರ್ಡನೆ ಪನುವರ್ ಆತ್ ಶೋಕಾದ್ ಬೈದುಂಡು. ಖಂಡಿತ ನಿಕ್ಲೆಗ್ ಇಷ್ಟ ಆಂಡ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ತ್ ನಿಕ್ಲ ಅಭಿಪ್ರಾಯನೇ ಎಂಕ್ ಪಲ್ಲೆ. ನಿಕ್ಲೆ ಒಂದೆನ್ ಕಟ್ ಮಲ್ತುದ್ಲ ತೋಜ್ಪಾವ್ ತುಲೆ. ಇಂಚ ನಮ ಕಟ್ ಮಲ್ತುದು ತೂನಗನೆ ತುಲೆ ಏತ್ ಸೋಕಾದ್ ಉಲೈದ ಟೆಕ್ಸ್ಚರ್ ಬೈದುಂಡು. ಐತ ಮೇಲ್ಗ್ ನಮ ಚೂರು ಬೋಡಂಡ ಇಂಚ cheese tomato sauce ಪೂರ ಪಾಡ್ದ್ ನಮ ತಿನೊಲಿ ಜೋಕ್ಲೆಗ್ಲ ಕೊರೊಲಿ. ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪರೆ ಮರಪೊಡ್ಚಿ. ಎನ್ನ ಮೆಗ್ದಿನ ಕೈತ ಸ್ಯಾಂಡ್ವಿಚ್ ನಿಕುಲು ತುಯ್ಯರು ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ. ಅಂಚನೆ ನಿಕುಲು ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತುದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪರಂದೆನ್ನುವೆ. ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.